ಬಾರಿ ನಮ್ಮೊಟ್ಟಿಗೆ 2 ಜನ ಉಲ್ಲೇರು ಪ್ರಶಂಸದಾಕುಲು ಅಕ್ಲ ನಡುಟಿ ಅನುಕೂಲ ಒಂದೇ ಒಂಜಿ ಪ್ರಸನ್ನ ಶೆಟ್ಟಿ ಬೈಲೂರು ಬೊಕ್ಕ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಅಂಚ ನಡುಟು ಮುಲ್ಪ ಅಕ್ಲ ನಡುಟು ಇಪ್ಪುನಿ ಏಪಲ ಒಂಜೇ ವ್ಯಕ್ತಿ ಯಾರು ಮರುವೆಂಚಿರು 6 ಬೈಜನ್ ಅಂಚ ಅದು ಇಂಕದ ಅದನ್ನು ಯೋಗ ಭಾಗ್ಯ ತಿಕ್ಕಣ್ ಮೂರು ನಡುಟು ಕುಲ್ದು ಅಂಚ ಯಾನ್ ಪನ್ಪಿಂದ ಅದನ್ನು ಬಂದಾಗ ಮುಕುಲ್ ಅಂಚೆನೆ ಇನಿ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ಗೆ 56ನೇ ದಿನ ಆಂಡಲ ಮುಕುಲು ಉಡುಪಿ ಬುರ್ದು ಕುಡ್ಲಾ ಬರ್ತದೆ ಅವಲ ಬೊಡೆದಿ ಜೋಕ್ಲೇನ್ ಬುರ್ದು ಅವಳು ಇಲ್ಲಡೆ ಬುರ್ದು ಬರ್ತದೆ ಪಿಕ್ಚರ್ದು ಒಂದುಲ್ಲೇ ಸೂರತ್ ಕಲ್ದ ಸಿನಿ ಗ್ಯಾಲಕ್ಸಿ ಅದೇ ಅಂದು ಇದು ನಮ್ಮ 56 ದಿನ ಅಂಡಲ್ಲ ನಮ್ಮ ಪಿಕ್ಚರ್ ಡಾಕ್ಟರ್ ಮಂದಿನ ನಮ್ಮ ಬರ್ಪಿನ ಮಲ್ಲತ್ತು 56 ದಿನ ಅಂಡಲ್ಲ ನಮ್ಮ ತುಳುವೇರು ನನಲ್ಲ ಬರೋದಿಲ್ಲಿರೋದು ಅಂಚಾದ ನಮ್ಮ ಬರ್ಪಿನದಲ್ಲ ಮಲ್ಲತ್ತು ಅದೇ ಪ್ರಸನ್ನ ಯಾಮನ್ನಾಗ 100 ದಿನ ಮುಟ್ಟ ಅನ್ನಾಗ ಹೀರೋಲ್ಲೇ ಅಣ್ಣ ಒಂಜಿ ಬರೀತೇನಾರು ಒಂಜಿ ಬಿರೋ ಹುಡುಕುಗ ಇದು ಬೇರೆ ಬಂದ್ಪೇನಿ ಇದು 56 ದಿನ ಅವಡು 100 ಅವಡು ತುಳುವೇರು ಯಾಪ ಮುಟ್ಟ ಬರ್ಪೇರ ಥಿಯೇಟ್ರಿಗೆ ಬರೋದಿಲ್ಲರ ಮೇರ್ ಮುಲ್ಪನೆ ಪ್ರತಿ ಥಿಯೇಟ್ರೆಲ್ಲ ನಿಗಲೆ ತೋರಿ ದಿಕ್ಪೇರು 75ನೇ ದಿನ ನಮ್ಮ ಸೆಲೆಬ್ರೇಷನ್ ಮಾಡ್ತದಲ್ಲ 100ನೇ ದಿನ ಸೆಲೆಬ್ರೇಷನ್ ಮಲ್ಪನ ಒಂಜಿ ಆ ಯೋಗನು ನಿಗಲು ಕೋರೋಡು ಇದೇ ನಮ್ಮ ಈ ಪಿಕ್ಚರ್ನ ಡಚ್ಚರು ಫ್ರೆಂಚರು ಬ್ರಿಟಿಷರು ಪೂರಗುಲ್ಲ ಪೋರ್ಚುಗೀಸರು ಪೂರಗುಲ್ಲ ಬತ್ತು ತುಳುವೆರ್ಲ ದೂತಿರು ನಾನು ನಿಗುಲಿರಲ್ಲ ಪೆಂಡಿಂಗ್ ಇರ್ತೇನೆ ನಿಗುಲ್ಲ ಬರೋಟಿ ಬೇಗ ಥಿಯೇಟರ್ ನಿಕ್ಲೆಗೋಸ್ಕರ ನನ್ನೆಲ್ಲ ಶೋ ದೀತೇರು